Viewers family guys, good afternoon ಮಾತಿರಗ್ಲ ಇಂತ daily routine vlog ಮಾತಿರಗ್ಲ welcome. So ಇಂತ vlog ಏನಾಪುಂಡು ಎಂಕ್ಲ ಗೊತ್ತಿಜಿನಿ ಸಾನ್ವಿ school ಪಿದಾಡ್ ನೆಡ್ದಿಂಚಿ start ಮನ್ಪುನ ವಿಡಿಯೋನು ತೂಕ ಎಂಚ ಪೋಪುಂಡು ತೆಲಂಗಾಣ ಸಾನ್ ಬಾಬಾ ಬತ್ತಿರ್ತುಲಿ ಚಪ್ಪಲ್ ಪಾಡೊಂದು ಬತ್ತಿ ನಮಿತ್ತು ಹಾಯ್ ಪನ್ನಿ ನಮ್ಮ ಗೈಸ್ ನಕ್ಲೆಗ್ ಸನ್ವಿ ಹಾಯ್ ಮನ್ಪ್ಲೆ ತೆಲಂಗಾಣ ಸಾನ್ ಬಾಬಾ ಗಿತ್ತೆತ್ತೆ ಎಲ್ಲಿ ಒಪ್ಪುನಗ ರಿಪ್ಲೈ ಕೊರ್ಪಿನ ಇತ್ತೆ ಮಲ್ಲಾಯ್ ಬೊಕ್ಕ ಒಂಜಿ ವಿಡಿಯೋಗೆ ರಿಪ್ಲೈ ಕೊರ್ಪಿನ ಮಸ್ತ್ ಡಿಫ್ರೆನ್ಸ್ ಆತಂಡೆ ತುಲೆ ಮಲ್ಲ ಸ್ಟೈಲ್ಡ್ ಮಲ್ಲ ಪುಂಜಿ ಒಲಕ ಪೋಪಿನಿ ಏ ನಾಣೋ ಹಾಯ್ ಬನ್ನಿ ನಮ್ಮ ಗೈಸ್ ನಕ್ಲೆಗ್ ಹಾಯ್ ಬನ್ನಿ ತುಲೆ ಇಜ್ಜಿ ಅಲ್ಲಿಗೆ ನಾನು ಅಂದ ಆಲ ದೆತ್ತದ್ಲ ಕೊರ್ಪುಜಿ ಅರೆ ಸ್ಕೂಲಿಗೆ ಬುಡ್ದು ಬೊಕ ಎಂಕುಲು ಯಾನ್ಲ ರಾಜರ್ಲ ತಿರ್ಗಾರೆ ಪೋಪ ಆವತ್ತೆ ಯಾನ್ಲ ಪಪ್ಪಲ ತಿರ್ಗಾರೆ ಪೋಪ ಇರು ಹಾಯ್ಲ ಪನ್ಪುಜಾರು ಲೈಕ್ ಮನ್ಪ್ಲೆ ಪನ್ಪುಜಾರು ಶೇರ್ ಮನ್ಪ್ಲೆ ಪನ್ಪುಜಾರು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪನ್ಪುಜಾರು ದಾಲ ಪನ್ಪುಜಾರು ಪನ್ಪರಾ ಪನ್ಲೆ ಸ್ವರ ಆತೇನಪ್ಪನು ಆತೆ ಸ್ವರಪ್ಪನ ಇರಗ ಹಾ ಏರ್ ಬಂದಿನಿ ಅಲ್ಲಿ ಬಂದಿನಾ ಹಾ ಹಾ ಆತೆ ಅವ ಆರು ಕೂಲ್ ದೆಕ್ಕುಜೇರಿ ಇರ್ಲಕಾನೆ ಈರ್ನ ಕೂಲಿ ನರಕ ಆತನಿಗೆ ಅಲ್ಬನ್ನಿ ಈರ ಎಲ್ಲಿಯಪ್ಪನ ಕೂಲ್ ದೆಕ್ಕದಿಜಾರ ತಾಯಿ ಕಂಚಾತನತೆ ಹಾ ಈರ್ನ ನನ್ನ ಕೂಲ್ ದೆಕ್ಕಿಜಾರ ಅಂಚನೆ ಹಾಪುಂಡು ಕೂಲಿ ತುಕ ಈರ್ನ ಕೂಲಿ ಕದಿಲ್ಲ ಗೈಸ್ ನಕ್ಲೆಗೆ ತಿಳಿ ತಿಳಿ ಏತು ನರಕ ಆತನಿಗೆಲ್ಲ ಸಾನ್ ಬಾಬಾದ ಕೂಲಿ ಡೈಲಿ ಪತ್ತದೀದಿ ದೆಕ್ಕ ಅವನಿಗೆಲ್ಲ ಸಾನ್ ಬಾಬಾನೆ ನಾಯ್ದ ಕೂಲಿದಿ ಅಡುಗೆ ಬೆಸ್ಟ್ ಅವಿಜಿನಲ್ಲ ಆ ಒಲ್ದು ಬುಂಡಿಜಿನ ನಾಯಿಲ್ ಕೂಲ್ ದೆಕ್ವಾನ ಅತೆ ಸನ್ವೀರಾಗ ನಾಯ್ದ ಕೂಲಿ ಅವೇ ನಾಯ್ದ ಕೂಲಿ ದಿಕ್ಕತೆ ಬೆಸ್ಟ್ ಅದೇ ಅವು ಅಂದ್ ಬೊಲ್ದು ಪುಂಡ್ ದೆಕ್ಕೊಡೊಂದೇ ಇಜ್ಜಿರೇಗ್ ಅದೇ ಹಾ ಬೊಲ್ದು ಕೂಲಿ ಪೊಯ್ ನನ್ನ ಸ್ಕೂಲ್ ಪಿದಾಡ್ಗ ಪೊಯ್ ಪಿದಾಡ್ಗ ದಾನೆ ದಾನೆ ಎಂಗಲ ಸಾನ್ ಬಾಬಾ ನಕಲೆ ನ್ಯೂ ಯೂನಿಫಾರ್ಮ್ ಬೈತಂಡೆ ಬಟ್ ಅವು ಕೋಡೆ ಮಲ್ತಿಜ್ಜಿ ಸೋಮವಾರ ಬೊಕ್ಕ ಶನಿವಾರ ಪಾಡ್ರೆ ಅಕಲೆ ಯೂನಿಫಾರ್ಮ್ ನಾನು ಸ್ಯಾಟರ್ಡೆ ಯಾರು ಪಾಡ್ನಾಗ ಅಂತ ವಿಡಿಯೋ ಜಾನ್ ಅಣ್ಣ ಅವು ರೆನಿಟಾ ಮ್ಯಾಮ್ನ ಪುಲ್ಲಿ ಅರೆಗೆ ಜಾನ್ ಅಣ್ಣ ಉಲ್ಲೆ ಪನ್ಪಿನಾರು ಅಂದೆ ಹಾ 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 ಪೂರಲು ಕೊರ್ಪೇರೆ ಅಂದೆ ಜೈ ಗೈ ಸಾನ್ ಬಾಬಾಗೆ ಟಿಫಿನ್ ಪಾಡ್ರೆ ಬತ್ತಾನ ಇನಿ ಸಾನ್ ಇದು ಸ್ಪೆಷಲ್ ದಾತ ಪಂಡ ಗಂಜಿ ಮಲ್ತದ ಹುಕ್ಕಾರಡೆ ಮಲ್ದಿನಿ ಗಂಜಿ ಸೊ ಗಂಜಿ ರೆಡಿ ಆತದೆ ಅಂಚನೆ ಅಮ್ಮ ಮುಲು ತಿಮರೆದ ಚಟ್ನಿ ಮಂದಿರ್ತುಲಿ ತಿಮರೆದ ಚಟ್ನಿ ಬಚ್ಚಿ ತದೆ ಸುಮನ್ನ ಶಂಕ ಬಚ್ಚಿ ದಾನೆ ಬಚ್ಚಿ ದಾನೆ ಬುಡ್ಚಿ ತಿನ್ಪುಜಾರ ಓ ಇಲ್ಲ ದೇಪರ್ಲಾ ಒಂದು ಇಜ್ಜಿ ಸೊ ತಿಮರದ ಚಟ್ನಿ ರೆಡಿ ಆತಂತುಲೆ ರೆನಿಟಾ ಮ್ಯಾಮ್ ಆಕಲೆ ದಾಲ ಬೊರ್ಚಿಟಲ್ಲ ಅವೇನು ಉಪ್ಪುತಲ ಮಿಕ್ಸ್ ಮಂತ್ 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 ಕೊರ್ಪೇರೆ ಇಂಚಲ ಖಾಲಿ ಆಪುಂಡು ಬುತ್ತಿ ಒಂಜಿ ಖುಷಿ ಆಪುಂಡು ಅರ್ಮ ಅತ್ತೆ ಸಾನ್ವಿ ಹಾ ಬೊರ್ಚಿ ಬೊರ್ಚಿ ಮಂಡಲ ಟೀಚರ್ ಕೊರ್ಪೇರ ಅತ್ತೆ ಹಾ ಎಡ್ಡೆ ಅತ್ತೆ ಎಡ್ಡೆ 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 ಇರೇಗ್ ಲಾಯ್ಕ ಅವಡು ಎಡ್ಡೆ ಅವಡು ಇರೇಗ್ ಗೈಸ್ ಸಾಮಿನ ಸ್ಕೂಲಿಗೂ ಬಿಟ್ರೆ ಬಿದ್ದಾಡಿ ಹಿಂಗೆಲ್ಲ ಸಾನ್ ಬಾಬಾ ನಮ್ಮೇರು ನಂಗೆ ಬತ್ತಂತ ಒಂದಿಲ್ಲ ಗುಲೆ ಅಮ್ಮೇರೆ ಕೊರ್ರೆ ಹ್ಞೂ ಅದೇ ಪೊಯ್ ಲೇಟ್ ಅಂಡ್ ಬನ್ನಿ ಪಪ್ಪಡ ಏತು ಬರ್ತು ಬೋಬಿ ಇಂತುಲಿ ಗಂಟೆ ಬತ್ತಂಜಾಣ್ ಹಾ ಬರ್ಪೇರು ಪಾಪ ಬಲೆ ಪೊಯ್ ದಿನೋನ ಗಾಡಿ ಇಟ್ಕೊಂಡಾವ್ പോയിട്ട് ಸ್ಕೂಟರ್ ಇಟ್ಕೊಂಡಿರು ಪಪ್ಪ ಪಪ್ಪ ಸ್ಕೂತುಲಿ ಎಂಗಲ ಸಾನ್ ಬಾಬಾಗ ಕಾರ್ ಇಟ್ಟು ಪೋಡಿಗೆ ದಿನೋಲ ಕಾರ್ ಇಂಚಿನೆಗೆ ಪೋಪಿನ ಮಗ ಇರು ನರ್ಸರಿಗೆ ಪೋಪಿನಿ ಹಾ ನರ್ಸರಿಗೆ ಪೋಪಿನಿ ಇರು ಮಮ್ಮೆ ಪೋಪಿನತ್ತು ಕಾರ್ ಬಡ್ಚಿ ಎಂಗಲ ಸಾನ್ ಬಾಬಾ ಬಂದಾಗ 10 ಗಂಟೆ ಆತಂಡು ಚಕೊಂಡೆ ಎಮ್ಮೆ super super S ನಾನು ಸ್ಕೂಲಿಗೆ ಬಿಡ್ದು ಬರ್ತಾಳೆ ಅರೆ ಸ್ಕೂಲಿಗೆ ಬಿಡ್ದು ಐಸ್ ಕ್ರೀಮ್ ತಿಂತ ಬರ್ತೀನಿ ದೃಷ್ಟಿ ಅಪ್ಪೆಮ್ಮೆ ಅದೇ ಸಾನು ಕೋಡೆ ತಿಂತೇರು ಹೆಂಗ್ ಕೋಡೆ ಎತ್ತು ಕೊಡ್ತಿದ್ದಾರೆ ಐತಾರೆ ನೀನು ಉಂತಾರಿ ರೀತಿ ಕೂಡ ತಿನ್ಬೋ ತಿನ್ಪುನಿ ನಾನು ಒಂದೇ ತಿಂದು ಪೋಯಿ ನಾವು ಗೈಸ್ ಅಂಕಲು cold cold ice cream ತಿಂದು ಇತ್ತುಲಿ ಇತ್ತೆ ಬೆಚ್ಚದ ಇಲ್ಲಿ ಪೋಂತ ಒಂದತ್ತುಲಿ ರೈಲ್ದ ಗೇಟ್ ಇಂಕ್ಲಿ ಯಾನ್ ಬತ್ತಂಡೆ ಏಪಲ ರಾಜರಿಗೆ ರೈಲ್ದ ಗೇಟ್ ಅದೇ ರಾಜರ ಇತ್ತ ಕಮ್ಮಿ ಆತ ನಾನು ಇತ್ತೆ ಕಮ್ಮಿ ಆರೆ ಪೋಪಿನ ಹೆಜ್ಜಿಗೆ ಬಿದೆ ಎಂಕಲು ಅದೇ ಪೋಯರನೆ ಆಪುಜಿ ಬೀಚ್ ಒಂಜಿ ಪೋಕ ಪನ್ನಗ ರಾಜರೇ ಮಸ್ತ್ ಸಮಯ ಬರ್ಸ ಬೋರಿನ ಬೊಕ್ಕ ಪೋತಿನ ಲಾಸ್ಟ್ ಟೈಮ್ ಪಪ್ಪನ ಕಲ್ನೊಟ್ಟು ಒಂಜಿ ಪೋತಿನ ಪಪ್ಪನೊಟ್ಟು ಪಪ್ಪನ ಕಲ್ನೊಟ್ಟು ಸರಿ ನಾನು ತಿಲ್ಲ ಪೋಯ್ ಮೀನ್ ತೊಂಡ ಗೈಸ್ ಸೊ ಪೋಯ್ ಗೈಸ್ ನಮ್ಮ ಮಾಮ್ಸ್ ಕಿಚನ್ಗೆ ಬರ್ತಾನೆ ಓಮದ ಮರ್ದಿಗೆ ಪೂರ ರೆಡಿ ಅಂತಂದ್ರೆ ಸೊ ರೆಡ್ ಜನಲ ಬಾರಿ ಬಿಸಿ ಇಲ್ಲ ಇರ್ತದೆ ಒಂಜಿ ಮೇಡಮ್ ದೆಕ್ಕುವೇರು ಏನ ದೆಕ್ಕುವೇರ ಕಡ್ದಿಂಚಿ ಉರ್ದುವೇರು ಏನ ಉರ್ದು ಅರಿ ಏನ ಉರ್ದು ನೀರು ಮೆತ್ತದನ ಕೊಡೆ ಮೆತ್ತದ ಮರ್ದು ರೆಡಿ ಆತನ ಚೋ ನೀ ತೋಪ್ ದೆಕ್ಕೋದಿಲ್ಲ ಇರ್ತದೆ ಕಲಾಶ ಮೇಡಮ್ ಮಿಮ್ಮಿ ಅಂತಂದ್ರೆ ಮಿಮ್ಮಿ ಎಡ್ಡುಂಡೆ ಆಂಟಿ ಮುರು ಮೀನು. ಸೊ ನಮ್ಮ moms kitchen Kannada channel shorts ಬರ್ಪುಂಟುಲೆ ಅವು ಫ್ರೈತ ಫ್ರೈತ ಮಸಾಲೆ ಎಂಚ ಪಾಡ್ನೊಂದು ಯಾನ್ ತೋಚ್ಪಾವೆ ಆಯ್ತು. ಸೊ ಐಕೋಸ್ಕರ ಒಂಜಿ ಬನ್ನ ಒಂಜಿ ಮಿಮ್ಮಿ ಇದೆ ತೊನ್ನೆ ಅಂಕುಲ್. ಸೊ ಹೆಚ್ಚಿನಕ್ಲೆ ಗೊತ್ತಾಪುಜ ಐಕೆ ಏನ ಮತ ಪಾಡೋಡು ಪಂದ್ ಗೈಸ್ ಮನಾರ ಬೊಕ್ಕ ಮೆತ್ತೆ ಮಾಡ್ದು ರೆಡಿ ಆತನ ತಗೊಂಡು ಪಾರ. ಸೊ ತೀತ ತೊಲೆ ಒಂದು ಇತ್ತ ಪೂರ ಪೋಸ್ಟ್ ಒಂದು ಮೆತ್ತೆ ಕೋಡೆ ರೆಡಿ ಆಯ್ನತ್ರ ಅವು ಇತ್ತ ಆಂಟಿ ಬನ್ನಿ ಏನ್ ಮೆತ್ತದ ಬಾಜನ ದೆಕ್ಕೊಂದಿರ್ಲೆ ಅಂತ ಬಂದು. ಸೊ ಮನಾರೆಲ್ಲ ಮರ್ದುಂಡು ಅಂಚನೆ ಮೆತ್ತೆ ಮರ್ದ್ಲುಂಡು ಮೆತ್ತೆ ಮರ್ದು ಏರ್ ಮಲ್ಲಾಪಿರ್ತುಲೆ ಅಕಲೆಗ್ಲ ಆಪುಂಡು ಅಂಚನೆ ಮದ್ಮಾಲೆಗ್ಲ ಆಪುಂಡು ಅಂಚನೆ ಪೆದ್ಮೇದಿಗ್ಲ ಆಪುಂಡು. ಸೊ ಈ ಮೆತ್ತದ ಮರ್ದನ್ ಕೊರೊಲಿ ಅಂಚನೆ ಮನಾರ ಮರ್ದರ್ದು ನಿಕಲ್ನ ಇದು ಡೆಲಿವರಿ ಆಯ್ ಬೊಕ್ಕ ಬೇರೆ ಬೇನೆ ಪೂರ ಇತ್ತಂಡ ಅಂಚನೆ ಮಿಲ್ಕ್ ಕಮ್ಮಿ ಇತ್ತಂಡ ಅದಾಗ ಈ ಮರ್ದು ಯೂಸ್ ಆಪುಂಡು. ಸೊ ರಡ್ಲ ಅವೈಲೇಬಲ್ ಉಂಡು ನಮ್ಮಡ ಬೋರ್ಡ್ ಇತ್ತಂಡ ಬೈ ಮನ್ಪೊಲಿ ಏನ ಅಮ್ಮೇರ್ ಬತ್ತೀರಿ ಅದೇ ಅಮ್ಮೇರಿಗೆ ನೀ ಒಂಜಿ ಗೌರ್ಮೆಂಟ್ ಹಾಲಿಡೇ ಅಂಚ ಅದು ಬತ್ತಿರ್ತಲಿ ಒಲ್ಲಿರ ಅರ್ಧಾಂಗಿ ಅರ್ಧಾಂಗಿ ಒಲ್ಲಿರ ಅರ್ಧಾಂಗಿ ಅಂಗಿ ಬೈದಿನ ಅಂಗಿ ಒಂಜಿ ಬಿಡು ಪೂಜಾತೆ ಹಾ ಓಲ್ ಬಂಡಲ ಉಡು ಪೂಜೆ ಅಂಗಿ ತುಲೆ ತುಲೆ ನಮ್ಮ ಮೋಮ್ಸ್ ಕಿಶನ್ ತುಲೆ ಹಾ ಎಂಗಲ್ಲ ಅಮ್ಮೇರು ಬೈಜೇರು ಪೂಜೆಗೆ ಒಂಜಿ ಎಲ್ಲಿ ಮಟ್ಟ ಪೂಜೆ ಬಂತಿತ್ತ ಈಗ ಬೈಜೇರು ನಮ್ಮೇರು ಅದೇ ಅಂಚಿಡ್ ಸ್ಟೋರ್ ರೂಮ್ ಉಂಡು. ಸೊ ಪೂರ ಸ್ಟಾಕ್ ಅನ್ನು ದೀಪಿನ ಗೀತಕ್ಕ ಬತ್ತಿರಲಿ ಅರ್ಧಾಂಗಿ ಒಂಜಿ ಅಂಗಿನ ಬಿಡು ಪೂಜೆರು ಬಂಡಿರು ಪಪ್ಪ ಅರ್ಧಾಂಗಿ ಅಂಗಿ ಬಿಡು ಪೂಜೆ ಒಂದು ಅದೇ ಅಂಗಿ ಬಿಟ್ರೆ ಜೊತೆ ಇದು ನಾನು ಪರ್ಮನೆಂಟ್ ಆಗಿ ಕಣ್ಣು ಅಲ್ಲ ಅದೀನಿ ಪರ್ಮನೆಂಟ್ ಹಾ ನಿಕಲ್ ಎಂಕಲ್ಡ ಮಸಾಲದ ತೊಂದ್ರೆ ಬರ್ತೀನಾ ಅಂದೆ ಅಂದೆ ಅವರೇ ಹಾ ತುಲೆ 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 ಜೈ ಹಾ ಗೈಸುಲೆ ನಮ್ಮ ಬರ್ತದೆ ಕೆಲವು ಬರುತ್ತೆ ತೊಂದರೆ ಇರ್ತದೆ ಫಿಶ್ ಫ್ರೈ ಬೊಕ್ಕ ಮೆತ್ತದ ಮಾಡ್ದು ಮೆತ್ತದ ಮಾಡ್ದು ಇನ್ನಿರ್ತದೆ ಎಕ್ಸ್ಟ್ರಾ ಹೊರದಿರ್ತದೆ ಏನೋ ಅಂತ ನನ್ಗೆ ಗೊತ್ತಾಯ್ತು ಸ್ವಲ್ಪ ಗೀತಕ್ಕ ಬತ್ತೀರಿ ದೇವ್ರು ಬತ್ತಿಲಕ್ಕ ಮತ್ತೆ ಗೀತಕ್ಕ ತುಲೆ ಮೊಕಲ್ಲ ಲಡಾಯಿ ತೋರೆ ಖುಷಿ ಆಪುಂಡು ಎಂಕ್ಲೆಗ್ ರಡ್ಡು ದಿನದ ಲಡಾಯಿ ಬೊಕ್ಕ ರಾಜಿ ಕೂಡ ಅದೇ ದಾದಾ ಹೊಂದಾಣಿಕೆ ಬೋಡಾಪ್ಲತ್ತ ಅಯ್ಯೋ ಅಯ್ಯೋ ಕೋರಿದ ಮಸಾಲ ಗೈಸ್ ಕುದಾಡಿ ಇರ್ತಲೆ ಹಾ ರೋಡಾ ಅದೇ ತೋನ್ವಾ ಅದೇ ತೋನ್ವಾ ಓಕೆ ಬಾಯ್ ಗೈಸ್ ಒಣಸ್ ಮತಾಂಡ್ ನನ್ನಿತ್ತೆ ಒಂತೆ ಪೊರ್ತುಡು ಸಾನ್ವಿಲ ಬರ್ಪೇರು. ಸೊ ಸಾನ್ವಿ ಬತ್ತಿ ಬೊಕ್ಕ ಕರೆಕ್ಟ್ ಅದಂಕಿತೆ ವ್ಲಾಗ್ ಮಲ್ಪರೆ ಅಪ್ಪುಜಿ ತಗೊಂಡೆ ಅದೇ ಪಂಡ ಕಾಂಡೇಡ್ದು ಮಧ್ಯಾಹ್ನ ಊಟ ಅವ್ಲೆ ಉಪ್ಪೇರು ತಪ್ಪ ಕಾರ್ನೊಟ್ಟಿಗೆ ಒಂತೆ ಉಪ್ಪಡ ಹಾಪುಂಡು. ಸೊ ಮೊಬೈಲ್ ಒಬ್ಬರ ಮುಟ್ಟರೆ ಬುಡ್ಪುಜೆ ದೀಲೆ ಬರೀಕ್ ಮನ್ಪೇರು. ಸೊ ಅಂಚ ಆರ್ ಬತ್ತಿ ಬೊಕ್ಕದಲ್ಲ ಶಾರ್ಟ್ಸ್ ಮಿನಿ ಮಲ್ಪೋಡ್ ಪಂದುಲ್ಲೆ ಆತೆ ಐಕೆ ಎಡ್ದು ಒಂಜಿ ಹೇರ್ ಆಯಿಲ್ ನಿಕ್ಲೆಗ್ ತೊಷ್ಪಾಕ ಪಂದುಲ್ಲೆ ಏನಿತ ವೀಡಿಯೋಡು. ಸೊ ಸಿಂಪಲ್ ಆದ ನಿಕುಲೆ ಇಲ್ಲಾಡ್ ಮಲ್ತೋನಲ್ಲಿ ಅಂಚಿನ ಹೇರ್ ಆಯಿಲ್ ಒಂದು ನೆರ್ದು ಹೇರ್ ಜಾಸ್ತಿ ಇಲ್ಲ ಬರ್ಕೊಂಡು ಅಂಚನೆ ಹೇರ್ ಫಾಲ್ ಕಮ್ಮಿ ಹಾಕೊಂಡು ಓ ಆಯಿಲ್ ನಿಕ್ಲೆಗ್ ಇತ್ತಾನ ತೋಚ್ಪಾವೆ ಏನು ಮಾತ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಾಡ್ಬೇಕು ಅಂದ್ಲ ಇತ್ತೆ ತೋಚ್ಪಾವೆ ಪೊಯ್ ಎಣ್ಣೆಗೆ ಬೋಡುಪ್ಪುನಂಚಿನ ಇಂಗ್ರೀಡಿಯೆಂಟ್ಸ್ ಮೂರ ಮಾತ ಕಂತೀತೆ ಅನ್ಮೂಲು. ಸೊ ಒವ್ವ ಒಂದ್ ಪಂದ್ ನಿಕ್ಲೆಗ್ ಇತ್ತೆ ತೋಚ್ಪಾವೆ ಒಂಜಿ ಐನಾಜ್ ಬಗ್ಗೆ ಉಂಡು. ಸೊ ಐನಾಜ್ ಬಗ್ಗೆ ತೈರ್ ಜಾಸ್ತಿ ಉಂಡು. ಸೊ ನಮ್ಮ ಇಲ್ಲಡೆ ತಿಕ್ಕುನಂಚಿನ ಒಂಜಿ ವಸ್ತುಲೆಡ್ದು ನಮಕ್ ಈ ಎಣ್ಣೆನ್ ಮಂತುನಲ್ಲಿ ಒವ್ವ ಒಂದ್ ಪನ್ಪೆ ನಿಕ್ಲೆಗ್ ಇತ್ತಾನ ಸುರಕು ಮೂಲು ದಾಸವಾಳದ ಎಸಳು ಪೂರ ಉಂಡುತ್ತಲೆ ಹವೆಂತೆ ತೊಂದೆ ಅಂಚನೆ ಒಂಜಿ 4 ದಾಸವಾಳದ ಇರೆ ಅಂಚನೆ ಮೂಲು ಮದರಂಗಿದ ತಪ್ಪು ಒಂತೆ ಮದರಂಗಿದ ತಪ್ಪು ಯಾವು ಅಂಚನೆ ಮೂಲು ಭೃಂಗರಾಜ ಒಂದು ನಿಕ್ಲೆಗ್ ತಿಕ್ಕೊಂಡು ಇಲ್ಲ ಬರಿಟೆ ಈ ಪಜ್ಜಿದ ಅಲ್ಪ ಪೂರ ಉಪ್ಪುಂಡು ಜಾಸ್ತಿ ಅದು ನಮಗ್ ಮೂಲು ಉಪ್ಪುಂಡು ಅಂಚನೆ ಮೂಲು ಮೆತ್ತೆ ಅಂಚನೆ ಗರಿಕೆ. ಸೊ ಒಂದು ಈತೆ ಅಂತ ತೊಂದೆ ಅಂಚನೆ ಮೂಲು ಬೇಸೊಪ್ಪು ಬೊಕ್ಕ ಕೈಬೇವು ಸೊಪ್ಪುನು ಒಂದೇನು ರಡ್ಡೆ ನಾನು ಡ್ರೈ ಮಂತ್ ದೀತೆ ಪಂಡ ನುಂಗ ದೀತೆ ದೊಂಬುಗು. ಸೊ ಒಂದು ಒಂಜಿ ಬೇತನೆ ಪಾಟ್ ಅಂಚನೆ ನೀರುಳ್ಳಿ ಒಂತೆ ನೀರುಳ್ಳಿ ಅಂಚನೆ ಒಂತೆ ತಿಮರೆ. ಸೊ ಈತೇನು ಯೂಸ್ ಮಂತದ ನಮಕ್ ಒಂಜಿ ಹೇರ್ ಆಯಿಲ್ ಮನ್ಪುಲಿ. ಈ ಹೇರ್ ಆಯಿಲ್ ಹಿಡ್ದು ನಿಕ್ಲೆಗ್ ಹೇರ್ ಫಾಲ್ ಆಪುಜಿ ಅಂಚನೆ ಗ್ರೋತ್ ಆಪುಂಡು. ಸೊ ಇತ್ತೆ ಎಂಚ ನಿಕ್ಲೆಗ್ ತೋಚ್ಪಾವೆ. Guys finally ಈತ ಪೊಡಿ ತಿಕ್ಕಂಡು ನಿಕ್ಲೆ ತೂವೊಂದು ಪಾರು ಈತ ಸಣ್ಣ ಆಂಡ್ ಸೊ ನೇನು ಶೋ ಕೊಡು ನಿಕಲ್ನ ಕಡೆಪಿನ ಕಲ್ಲಿತ್ತಂಡಲ ಆವು ಅಂಚನೆ ಮಿಕ್ಸಿ ಇಡ್ಲ ಮಲ್ತಾರಡಲ ಮಲ್ಲೇಂಜಿ ಸೊ ನೆಟ್ ಮಸ್ತ್ ಪೊರ್ತು ತಾಕೊಂಡು ಕುಟ್ಟಂಡಿ ಇಟ್ಟು ಮಲ್ಪನಾಂಡ ಇತ್ತ ನಮ್ಮ ಬಂದಲಿಡು ಎಣ್ಣೆಂದಿ ಒನ್ಗ ಚೂರು ಬೆಚ್ಚ ಆವಾಡು ಬೆಚ್ಚ ಆಯ್ಬಕ್ಕ ಒಂದು ಗ್ರೈಂಡ್ ಮಂತಿತ್ತಿನ ಪೂರ ಐಟಮ್ಸ್ ಎಲ್ಲ ನಮ್ಮ ಪಾಡೋಡು ನೇನೆ ಸೊ ಇತ್ತ ನೆಕ್ಸ್ಟ್ ಪ್ರೊಸೆಸ್ ಮಲ್ಪುಗ ನಮ್ಮ ಗೈಸ್ ಏನಿತ್ತೆ ಬನ್ನಲೇನು ಬೆಚ್ಚಾರದೀತೆ ಎಣ್ಣೆ ಪಾಡರ ಒಂಜಿ ಅರ್ಧ ಮುಕ್ಕಾಲು ಲೀಟರ್ ಎಣ್ಣೆ ಬೋಡು ನೆಕ್ ಮುಲ್ತುಲ ಇತ್ತೆ ಬೆಚ್ಚಾಂಡು ನೆಕ್ಕಿತ್ತ ನಮ್ಮ ಎಣ್ಣೆನ್ ಪಾಡೋನ್ಗ ಈ ಎಣ್ಣೆ ಒಂತೆ ಬೆಚ್ಚಾವಾಡು ಬೆಚ್ಚಾಯ್ಬಕ್ಕ ನಮ್ಮ ಗುದ್ದು ದೀತಿನ ಪೂರೆನ್ಲ ಪಾಡ್ದು ಬುಡ್ಕ ಆಲ್ರೆಡಿ ಒಂತೆ ಬೆಚ್ಚ ಒಂಬತ್ತಂತು ಒಂದು ಪಾರ ನೆಕ್ಕಿತ್ತೆ ನಮ್ಮ ಗುದ್ದು ದೀತಿನ ಮಾತೆಲ್ಲ ಪಾಡೋನ್ಗ ಒಂದೇನಿತ್ತೆ ನಮ್ಮ ಮೀಡಿಯಂ ಫ್ಲೇಮ್ ಇದು ಮಸ್ತ್ ಪೊರ್ತು ಕೊದ್ದೆ ಅವಳು ಸೊ ಆಯ್ತಾ ಮಾತ ತೊಪ್ಪುದ ಪೂರ ಅಂಶಲೇನೊಂದು ಬುಡೋಡು ಸೊ ಆತನೆಟ್ಟ ಮೀಡಿಯಂ ಫ್ಲೇಮ್ ಕೊದ್ದೆ ಅವಳು ನೆತ್ತ ಸ್ಮೆಲ್ ಎಲ್ಲ ಮಸ್ತ್ ಎಡ್ಡೆ ಗೈಸ್ ಮಸ್ತ್ ಶೋಕ್ ಸ್ಮೆಲ್ ಬರೋದುಂಡು ನಿಕ್ಲು ಎಣ್ಣೆಗೆ ಪಾಡ್ನಾಗನೆ ಈ ಎಣ್ಣೆನ ಯೂಸ್ ಮಂತ್ ನಿಕ್ಲೆಗ್ ಡ್ಯಾಂಡ್ರಫ್ಲ ಯೂಸ್ ಆಪುಂಡು ನಾನು ಆಲ್ರೆಡಿ ನಿಕ್ಲೆ ಡ್ಯಾಂಡ್ರಫ್ ಟಿಪ್ಸ್ ಬಂದಿತ್ತೆ ಸೊ ನೆಟ್ ಕೈ ಬೇವು ಮೆತ್ತೆ ನೀರುಳ್ಳಿ ಪೂರ ಉಪ್ಪು ನೇರ್ತಾವರೆ ಡ್ಯಾಂಡ್ರಫ್ಲ ಕ್ಯೂರ್ ಆಪುಂಡು ಅಂಚನೆ ಹೇರ್ ಫಾಲ್ ಕಮ್ಮಿ ಆಪುಂಡು ಹೇರ್ ಗ್ರೋತ್ಲ ಆಪುಂಡು ಸೊ ದಾಸವಾಳ ಪೂರ ಬೆಸ್ಟ್ ನಮ್ಮ ಒಂಜಿ hair growth so ಐಕೋಸ್ಕರನೇ ಅವೆನ್ ಪೂರ ಪಾಡ್ದಿತ್ತ ಮೀಡಿಯಂ ಫ್ಲೇಮ್ ಕೊದ್ದೊಂದುಂಡು ಮಸ್ತ್ ಪೊರ್ತು ಕೊದ್ದೋಡು ಅವು ನಿಕ್ಲೆ ಗೊತ್ತಾಪುಂಡು ಕೊದ್ದಿನಾಗ ಒಂತೆ ಕಲರ್ ಚೇಂಜ್ ಆಪುಂಡು ಸೊ ಅಪಗ ನಿಕ್ಲು ದೆತ್ತರ್ಡಾಂಡ್ ಇತ್ತ ಒಂಜಿ ಒಂಜಿ 20 ನಿಮಿಷ ಒಂದು ಕೊದ್ದಾಡಿ ಇಂಚೆನೆ so medium flame ಬಡ್ದು ತುಲೆ ಗೈಸ್ ಫೈನಲಿ ಎಣ್ಣೆ ಚಪ್ಪಾಂಡ್ ನನತ್ತೆ ಈ ಎಣ್ಣೆನ ಒಂಜಿ ಕಾಟನ್ ಕುಂಟುಗು ಅರ್ಥ ನೋಡು ಕೆತ್ತದೆ ಎಣ್ಣೆ ಪೂರ ಕೂಲ್ ಡೌನ್ ಆತಂಡು ಹುಲಿಯಾನೊಂಜಿ ತೋಪುಗು ಮೂಲು ಕಟ್ಟದೀತೆ ತುಲೆ ಕುಂಟುನು ನೆಕ್ಕಿತ್ತೆ ನಮ್ಮ ಪಾಡೋನ್ಗ ಗೈಸ್ ಎಣ್ಣೆ ಪೂರ ಮಂತಾಂಡ್ ನಾನೈತೆ ಎಲ್ಲೆಡ್ ಬಕ್ಕವೇನು ಕೂಡ ಅಪ್ಲೈ ಮಂತು ನೋಡು ಖಾಲಿ ಆದಿತ್ತಂಡು ಎಣ್ಣೆ ಪೂರ ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ನಿಕ್ಲೆಗ್ಲ ಇತ್ತೆ ಸಾನ್ ಬಾಬನ್ ಕಾತೊಂದಿಲ್ಲ ಬೈಜೇರು ಮೂಜಿ ಮುಕ್ಕಾಲಾಂಡ್ ಸೊ ರಾಜರು ಒಂಜಿ ಸೈಟ್ ಪೋತಿನಾರು ಇತ್ತೆ ಜಸ್ಟ್ ಒಂಜಿ ಕಾಲ್ ಮಲ್ತಿನ ಮಾತ್ರ ಇತ್ತೆ ಪೋಂದಿಲ್ಲ ಪಂಡೇರು ಸೊ ಆರು ಬರೋನಾಡು ಯಾನ್ ನೆಟ್ಟನೆ ಕಾಪುಂತಾರೆ ನೆಟ್ಟೆ ನಮ್ಮ ಕಂಪೌಂಡ್ ಉಂಡುತ್ತಲೆ ಸೊ ಮುಲ್ಪನೆ ಕಾಪುನು ಸೌಂಡ್ ಕೇನು ರಾಜರ್ನ ಸ್ಕೂಟರ್ದ ಸೊ ನಲ್ಲ ಬೈಜೇರು ಬಂದು ಕಾಲ್ ಮಲ್ತೆ ಸೊ ಒಂಜಿ 10 ನಿಮಿಷ ಆವು ಸೊ ಬತ್ತಿ ಬೊಕ್ಕ ಆರು ಬತ್ತಿ ಬೊಕ್ಕ ವೀಡಿಯೋನ ಸ್ಟಾರ್ಟ್ ಮಾಡ್ತೆ ಗೈಸ್ ಫೈನಲಿ ಎಂಗಲ್ಲ ಸಾನ್ ಬಾಬಾ ಬತ್ತೀರು ತುಲೆ ಎಂಗಲ್ಲ ಸಾನ್ ಬಾಬಾಗ ಒಂಜಿ ಹೊಸತ್ ಪಾರ್ಟ್ನರ್ ತಿಕ್ಕಿದ್ದೀರ ಆಶಾಂಟಿನ ಮಗಲ್ ಬೈದೇರು ಸೊ ಆರ್ನಟ್ಟು ಗೊಬ್ಬರ ಭಾರಿ ಖುಷಿ ಆಪುಂಡು ಎಂಗಲ್ಲ ಸಾನ್ ಬಾಬಾಗ ಸಾನ್ ನೀನು ಸ್ಕೂಲ್ ಹುಡ್ದಾನೆ ಲೇಟ್ ಇರು ಬನ್ನಾಗ ಸ್ಕೂಲ್ ಹುಡ್ದಾನೆ ಲೇಟ್ ಆಂಡ್ ಅಕ್ಕ ಹೊಡಿ ಬತ್ತೀನಿ ಅಕ್ಕ ಆಂದ್ ಅಲ್ಲ ಪೋಕ್ರಿ ತುಲೆಂಗಲ್ಲ ಸಾನ್ ಬಾಬಾ ಸ್ಕೆಚ್ ಎಂಚ ಎಂಚಾತನ್ ತುಲೆ ಪಿರೌಡ್ ಫುಲ್ ಸಾನ್ವಿ ಏರ್ ಆರ್ಟಿಸ್ಟ್ ಉಂದು ಏರ್ ಆರ್ಟಿಸ್ಟ್ ಈರೇನಾ ಏತು ಶೋಕದ ಡಿಸೈನ್ ಒಂದು ಅಲ್ಲಿ ಅವಳ ಒಂಜಿ ಗೊಂಬೆ ತೊಜೊಂದುಂಡತೆ ಪಚ್ಚದ ಅವು ದೊಡ್ಡ ಬುಡ್ಪಾದಿನ ಅರ್ನ ಮಲ್ಲ ಆರ್ಟಿಸ್ಟ್ ಅವು ಅತೆ ಶಾರದ ದೊಡ್ಡ ಬುಡ್ಪಾದಿನ ಅತೆವು ಶಾರದ ದೊಡ್ಡ ಒಂದು ಬುಡ್ಪಾದಿನ್ಗೆ ತುಲಿ ಒಂದು ಅವು ಪಪ್ಪ ಬೊಕ ಅಮ್ಮ ಒಲ್ಲೇರು ಅಲ್ಲಿ ಮೂಲ ಅಮ್ಮ ಒಂದು ಅಮ್ಮಗೆ ಕೊಡೆಂಗಲ್ಲ ಪೂರ ಡಿಸ್ಕಷನ್ ಅವಂತ ಅವ ಅಮ್ಮ ಸಾನ್ವಿ ಒಲ್ಲೇರು ಸಾನ್ವಿ ಸಾನ್ವಿ ಒಲ್ಲೇರು ಸಾನ್ವಿ ಅಲ್ಲೇ ಒಲ್ತಿರ್ತ ಅಲ್ಲೇ ಮೂಲ್ ಮೂಲ್ ಮೂಲು ಅಲೆ ಮೂಲು ಓಲು ಅಲೆ ಮೂಲು ಅಲೆ ಮೂಲು ಪರ್ಪಲ್ದ ಮೂಲು ಮೂಲು ಪರ್ಪಲ್ದ ಅಲೆ ಒಂದು ಸಾನ್ವಿ ಸಣ್ಣ ಕೆಬಿ ಬಾರಿ ಮಲ್ಲ ಆತಂದ್ಯಾ ಮತ್ತೆ ಪಪ್ಪಾಗ ಪಪ್ಪಾಗ ಮೂಜಿ ನಾಮ ಬಾರ್ದೇರು ತುಳು ದೊಡ್ಡ ಮೂಜಿ ನಾಮಲ್ಲ ಬಾರ್ದೇರು ಸಾನ್ವಿ ಅತೆ ಲಾಯ್ ಕಾಪುಣ ಅಜ್ಜಿ ಪುಲ್ಲಿಗೆ ಮುಲ್ ಡಿಸೈನ್ ಬಿಡ್ಪಾರೆ ಆತಾ ಅತೆ ಮಗ ಅತೆ ಏ ಸಾನ್ವಿ ಹಾಯ್ ಬನ್ನಿ ಗೈಸ್ ನಕ್ಲೆಗ್ ಹಾಯ್ ಬನ್ನಿಯಾ ಅಲ್ಲ ಅಕ್ಕಗ ದಾಯಕ್ ಪೋಕ್ರಿ ಮಾಡ್ಬಿಡು ಮೂಲ್ತುಲೆ ಫುಲ್ಲು ಬುಡ್ಪಾದೀತೇರು ಒಂದು ರೂಮ್ ಅತ್ತು ಗೈಸ್ ಒಂದೆಂಗಲ್ಲ ಸ್ಟೋರ್ ರೂಮ್ ದಲಕನೆ ಆತನ ಹಾ ಪಿಜಿನಾ ಅವು ಇವ್ರನ್ನ ಫ್ರೆಂಡ್ಸ್ ನಕುಲ್ ತುಲೆ ಏತು ಗೊಬ್ಬುಣದ ರಾಶಿ ನನ್ ತಂದೇನು ಪೂರ ಬತ್ತ ಆಶಾಂಟಿ ಆಶಾಂಟಿ ಬಯ್ಯ ದಿನೋಲ ಪೆಜ್ಜಿದ್ ಪೋಪಿನಿಯಾ ಮೋಲ್ ಸಾನ್ವಿ ಕೂಡ ಪೂರ ಬುಡ್ಪಾದೀಪಿನ ಅತೆ ಹಾ ಓ ವಾ ಪುಷ್ಕ ಜಾರಿನಾ ತನ್ವಿ ಪುಷ್ಕ ಜಾರಿನೇ ದಾನ ಪಾತಿರ್ ಜನ ಸ್ಕೂಲ್ ದಾನ ಮತ ಕಲ್ಪಾಯರು ಟೀಚರ್ ದಾದ ಕಲ್ಪಾಯರು ಟೀಚರ್ ಪನ್ಲೆ ಓ ದೇವರ ಅಕ್ಕಂದಾಗ್ ಅಕ್ಕಂದಾಗ್ಯಾ ಪೋಕ್ರಿ ಬಂದಕ್ಕಗ ಸನ್ನೆ ಮೂಲ್ತಲೆ ಮೇಡಮ್ ಆನೆ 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 ಜೀದಿಂದಿಯಾ ಆನೆ ಜೀದಿನದೆ ಲಕ್ಕಲ ಬನ್ನಿ ಆನೆಗೆ ಲಕ್ಕಲೆ ಆನೆ. ಸರಿ ಗೈಸ್, ತುಯರತೆ ಇಂಥ ವಿಡಿಯೋ, ಇಂಥ ವಿಡಿಯೋ ಈತೆ ಇಂಥ ವ್ಲಾಗ್ ಒಂದು ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಸೊ ಇದೇನು ಮನೊಂದು ಇಂಥ ವ್ಲಾಗ್ ನೀಡಿ ಏನು ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ. ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್.